ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅರೋಮಾ ಆ್ಯಂಡ್ ಮೋರ್ ಫೀಚರಿಂಗ್ ಸೌಮ್ಯ. ನಮ್ಮ ಇನಿ ಇಲ್ಲಡೆ ಈಸಿಯಾದ ಸ್ವೀಟ್ ಪೊಕ್ಕ ಖಾರ ಶಂಕರ್ಪಲ್ಲಿ ಇಂಚ ಮಲ್ಪುನ ಪದ್ಧತಿ ವರ್ಕ ಒಂದೊಂಜಿ 2-3 ಜನ ಕಾಪಿನದು ಒಂದಿನ ತಾತು ಮಲ್ದಿನ್ಯಾನು. ಸೊ ಫಸ್ಟಿಗೆ ಒಂಜಿ ಬಾಜನಗೆ 1 ಸೌಂಡ್ ತಾತು ಗೋಧಿ ಹಿಟ್ಟು ಬೊಕ್ಕ 2 ಸ್ಪೂನ್ ತಾತು ಸಕ್ಕರೆ ನಿಗಲಿಕ್ಕೆ ಸ್ವೀಟ್ ಜಾಸ್ತಿ ಪಾಡು ಒಂಜಿ ಅರ್ಧ ಒಂಜಿ ಚಮಚ ಜಾಸ್ತಿ ದೀತೊಂಡೆ ಅವೆಡ್ ಜಾಸ್ತಿ ಪಾಡಡೆ ಬೊಕ್ಕ ಒಂಜಿ 1/4 ಚಮಚ ತಾತು ಉಪ್ಪು ಬೊಕ್ಕ ಒಂಜಿ ಅರ್ಧ ಗಿನ್ನಲ್ದಾತು ಎಣ್ಣೆಗೆ ತಂದು ಬೆಚ್ಚ ಮಲ್ತೊಂದು ಫಸ್ಟಿಗೆ ನಾನು ಬೆಚ್ಚ ಎಣ್ಣೆನೆ ಪಾಡೋಡು ಚಪ್ಪ ಎಣ್ಣೆ ಪಾಡ್ರೆ ಪೋಡೆ. ಸೊ ಫಸ್ಟಿಗೆ ಒಂದು ಸ್ವೀಟ್ ಶಂಕರ್ಪಳ್ಳಿ ಸಪ್ರೇಟ್ ಆದ ಕಲದ್ದಿ ಒಂದಿಲ್ಲ ನೆಕ್ ಒಂಜೆರೆ ಚಮಚ ತಾತು ಬೆಚ್ಚ ಎಣ್ಣೆ ಪಾಡ್ದು ಫಸ್ಟ್ ಸ್ಪೂನಿಗೆ ಮಿಕ್ಸ್ ಮಲ್ತೊಲ್ಲೆ. ಫಸ್ಟ್ ಕೈ ಪಾಡೆ ಬೆಚ್ಚ ಅಂಡ ಕೈ ಒಂದಾಪುಣು ಬರ್ನ್ ಹಾಪಿನ ಚಾನ್ಸಸ್ ಇಪ್ಪುಣು. ಸೊ ಒಂತೆ ಮಿಕ್ಸ್ ಆಗ್ಬೇಕು ಅವು ಸಮ ಹಾಪುಣು. ನೆಕ್ಸ್ಟ್ ಕರೆಕ್ಟ್ ಅದು ಎಣ್ಣೆ ಪೂರ ಪೊಡಿಕ್ಲ ಅವು ಕರೆಕ್ಟ್ ಅದು ಡಿಸ್ಟ್ರಿಬ್ಯೂಟ್ ಆವಡು ಅಂಚ ಕಲತೊಂದು ಅವೆಡ್ ಬೊಕ್ಕ ಒಂತೆಂತೆ ನಿಗಲು ಚಪಾತಿಗೆ ಇಂಚ ಕಲತೊಂಬರುತ್ತಾ ಅವೇ ಕ್ವಾಂಟಿಟಿಡ್ ತೂದು ಆತತೆ ನೀರು ಪಾಡ್ದು ಅವ್ರದ್ದೊಂದು ಚೂರು ಲೈಟ್ ಗಟ್ಟಿ ಕೊಡಾತೆ ಕಲತ್ತಿ ಒಳ್ಳೆ ಒಂದೇ ಅನ್ನ ಆಲ್ರೆಡಿ ಪಣ್ಲಕ್ಕ ಸ್ವೀಟ್ ಆಗಿರ್ಬೋದು ಮುಲ್ಪ ನಿಗಲು ತೋಜು ಸಕ್ಕರೆ ಪೂರ ಕಲತ್ತದು ಮಸ್ತ್ ಪೊರ್ತುದಿ ವಡೆ ಒಂಜಿ ಮಿನಿಮಮ್ 5 ಮಿನಿಟ್ಸ್ ಇಜಿರ ಮ್ಯಾಕ್ಸಿಮಮ್ 10 ಮಿನಿಟ್ಸ್ ಆತೆ ದಿದ್ಬಿಡ್ಲೆ. ಸೊ ಅವೇನು ಸೈಡಿಗೆ ತೀತು ಏನು ಮುಲ್ಪ ಖಾರ ಮಿಕ್ಸ್ಚರ್ ರೆಡಿ ಮಾಡ್ತದಲ್ಲ ನೆಕ್ಲ ಒಂಜಿ ಸೌಂಟ್ ಗೋಧಿ ಹಿಟ್ಟು 1/4 ಚಮಚ ತಾತು ಉಪ್ಪು ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ ತಾತು ಖಾರದ ಪುಡಿ ನಿಗಲಿಕ್ಕೆ ಖಾರ ಜಾಸ್ತಿ ಬೋಡಂಡ ಫುಲ್ 1 ಸ್ಪೂನ್ಗೆ ತೊಂಡೆ ಬೊಕ್ಕ ಅರ್ಧ ಒಂಜಿ ಸ್ಪೂನ್ ತಾತು ಜೀರಿಗೆ ತೊಂದು ಇಂಚ ಮಿಕ್ಸ್ ಮಲ್ತೊಳ್ಳೆ ಬೊಕ್ಕ ಎಣ್ಣೆ ನಿಗಲು ಬೆಚ್ಚ ಮಲ್ದಿತ್ತರತ್ತ ಅವೇ ಎಣ್ಣೆಡು ಒಂಜೆರೆ ಸ್ಪೂನ್ ತಾತು ಎಣ್ಣೆ ಪಾಡ್ದು ಸೇಮ್ ಎಕ್ಕಡೆ ಇಂಚ ಡ್ರೈ ಪೌಡರ್ನ ಮಿಕ್ಸ್ ಮಲ್ತೊಂದರ ನೀರು ಪಾಡೋದು ದುಂಬು ಅಂಚನೆ ಪಾಡ್ದು ಫಸ್ಟ್ ಸ್ಪೂನು ಇಂಚ ಕಲತೊಂದು ಲಾಯ್ಕ್ ಮತ್ತು ಕರೆಕ್ಟ್ ಆದವು ಎಣ್ಣೆ ಪೂರ ಪೊಡಿಕ್ಲ ಡಿಸ್ಟ್ರಿಬ್ಯೂಟ್ ಆಪಿಲಕ್ಕ ಇಂಚ ಫಸ್ಟಿಗೆ ಕೈಟ್ ಕಲತೊಂದು ತೂದು ಒಂದೆಂತೆ ನೀರು ಪಾಡೊಂದು ಚಪಾತಿ ಹಿಟ್ಟದ ಹತ್ತಕ್ಕೆ ಕಲತೊಂದ್ಲೆ ಉಂದೇನು ಕೊಡೋಣ ನಿಗ್ಲು ಒಂಜಿ 15-20 ನಿಮಿಷ ಅರ್ಧ ಗಂಟೆಲ ದೀವೊಲಿ ಖಾರ ಶಂಕರ್ಪಳ್ಳಿದ ಡೋನು. ಬಟ್ ಸ್ವೀಟ್ ಶಂಕರ್ಪಳ್ಳಿನ ಜಾಸ್ತಿ ದೀವಡೆ ಅವು ಸಕ್ಕರೆ ಕರ ಉಂಡು ಅಂಚಾರೇಕ್ಬೋದು ಸಕ್ಕರೆ ಕರ ಅಂಡ ನಿಗಲಿಕ್ಕೆ ಲಟ್ಸಾಯರೇಗ ಆಪುಜಿ ನೀರು ಹಾಪುಡು. ಸೊ ಉನ್ನೆಲ್ಲ ಚಪಾತಿ ಇತ್ತದ ಅದಕ್ಕೆ ನಿಗಲಿಕ್ಕಿತ್ತು ಮುಲ್ಪ ತೋಜೊಂದುಂಡತ ಅಂಚನೆ ಕ್ಲೀನಾದ ಕಲತೊಂದು ಸೈಡಿಗೆ ದೀವೊಂದ್ಬಿಡ್ಲೆ. ನೀರು ಮಾತ್ರ ಮಸ್ತ್ ಪಾಡ್ರಿಗೆ ಪೋಡೆ ವರನೆ ಒಂತೆಂತೆ ಪಾಡ್ದು ನಿಗಲಿ ಗೊತ್ತಾಪಣತ ಹಾಕ್ಪಂಡೆ ಅವಳು. ನೆಕ್ಸ್ಟ್ ಗ್ಯಾಸಿಡ್ ನಿಗಲ್ ವೈಟ್ ಶಂಕರ್ಪಳ್ಳಿ ಕಾಯಿ ಪೋರತ ಅವೇನು ದೀಲೆ ಒಂದು ನಿಗಲಿಗೊಂತೆ ಬ್ಲ್ಯಾಕ್ ತೋಜಾವು ಕರ್ಬದ ಬಣಲೆ ಇರ್ಬೋದು ಎಣ್ಣೆ ಪೂಜೆ ದೀತ ಬಟ್ ಆಂಡಲ ಒಂತೆ ರಷ್ಟದಲ್ಲ ಕಾಪುಂಡು ಆಲ್ರೆಡಿ ಯೂಸ್ ಮಲ್ಪನಾಗಲಿ ಗೊತ್ತಿಪ್ಪು. ಸೊ ಐಟ್ದಲ್ಲ ಪ್ರಾಬ್ಲಮ್ ಇಜ್ಜಿ ಅಂಕಲ್ ಕೋಕೋನಟ್ ಆಯಿಲ್ಗೆ ತಂದು ತಾರ್ದೆಣ್ಣೆ ಐಟ್ದಲ್ಲ ನಿಗಲಿಗೆ ಹೆಲ್ತ್ಗೆಲ್ಲ ಪ್ರಾಬ್ಲಮ್ ಇಜ್ಜಿ ಮಸ್ತ್ ಒಂತೆ ಜಾಸ್ತಿ ತಿನ್ಪುಂಡಲ್ಲ ತಿನ್ನೋಲಿ. ಸೊ ಒಂದಿತ್ತೆ ಫಸ್ಟಿಗೆ ಸ್ವೀಟ್ ಎಂಕಲ್ ಮಲ್ತೊಂದುಲ್ಲ ಒಂತೆ ಪೌಡರ್ ಪಾಡ್ದು ಸೇಮ್ ಚಪಾತಿ ಇಟ್ಲಕ್ಕನೆ ಆಂಡ ಮಸ್ತ್ ತೆಳು ಮಲ್ಪೆರೆ ಪೋಡೆ ಒಂತೆ ದಪ್ಪ ಇತ್ತನೇ ಎಡ್ಡೆ ಖಾರ ಶಂಕರ್ಪಳ್ಳಿ ಒಂಚೂರು ತೆಳು ಮಲ್ಪೋಡು ಬಟ್ ಸ್ವೀಟ್ ಶಂಕರ್ಪಳ್ಳಿ ಮಸ್ತ್ ಲಟ್ಸೈರಿಗೆ ಪೋಡೆ ಒಂತೆ ತಿಕ್ನೆಸ್ ಇಪ್ಪಡು ನಿಗಲಿಕ್ಕೆ ಮುಲ್ಪ ತೋಜೊಂದುಂಡತ ಆತ ತಿಕ್ನೆಸ್ ಇತ್ತನೇ ಅವನು ಶೇಪ್ ಮಲ್ಲೆಜ್ ನಿಗಲಿಕ್ಕೆ ಸ್ಕ್ವೇರ್ ಮಲ್ಪೊಲಿ ಟ್ರಯಾಂಗಲ್ ಮಲ್ಪೊಲಿ ಎಂಚಲ ಮಲ್ಪೊಲಿ ಬಟ್ ಸ್ವೀಟನ್ನು ನಾರ್ಮಲ್ ಆದ ಸ್ಕ್ವೇರ್ ದೀಪೇರು. ಸೊ ಇಂಕಲ್ ಸ್ಕ್ವೇರ್ ದೀವೊಂದು ಲಂಚರಿಕ್ಬೋದು ನೀಟಾದ ಒಂದು ಕೊಟ್ಟು ಕಟ್ ಮಾಡ್ತಾರೆ ನಿಗಲಿ ತೂವಲಿ ಎಂಕಲ್ ಚಪಾತಿ ಮನೆ ಇಟ್ಟು ಕಟ್ ಮಲ್ದಿಜ ಚಾಪಿಂಗ್ ಬೋರ್ಡ್ ಬರ್ಪುಣ ಒಂದು ತರಕಾರಿ ಕಟ್ ಮಲ್ಪುನ ಐಕ್ ಟ್ರಾನ್ಸ್ಫರ್ ಮಾಡ್ತದೆ ಮುಲ್ಪ ಕಟ್ ಮಲ್ತೊಂದುಲ್ಲ ಇಜಿಡ ಅವು ಚಪಾತಿ ಮನೆ ಫುಲ್ ಹಾಳಾಪುಡು ನಿಗ ಲೈಟ್ ನೈಫ್ ಕಟ್ ಮಲ್ತಂಡ ಮುಲ್ಪ ಟೆಸ್ಟ್ ಮಲ್ತೊಂದುಲ್ಲ ಎಣ್ಣೆ ಬೆಚ್ಚಾತ ನಾನೊಂದು. ಸೊ ಬೆಚ್ಚಾತನಿತ್ತೆ ಸ್ಲೋ ಆದ ಒಂದು ದೂರ ಹಿಡ್ದು ಪಾಡ್ಲೆ ಇಜ್ರಿ ಎಣ್ಣೆ ರಟ್ಟುನ ಚಾನ್ಸಸ್ ಉಂಡು ಆಲ್ರೆಡಿ ಎಣ್ಣೆ ತಿನ್ನಿ ತಿನ್ನಗಲಿಗೆ ಮತ್ತೆ ಗೊತ್ತಿಪ್ಪುಣು ಅಂಡ ಫಸ್ಟ್ ಮಲ್ಪುನಗಲು ಅಥವಾ ಅಟಿಲ್ದ ಇಲ್ಲಾಗ ಜಾಸ್ತಿ ಪೋವನ್ನಗಲು ಮತ್ತು ಒಂತೆ ತೂದು ಇಜರ ಬೇತೆಗಳ ಹೆಲ್ಪ್ಗೆ ತೊಂದುಲ್ಲ ಮಲ್ಪೊಲಿ. ಸೊ ಇಂಚ ಪಾಡ್ದು ಒಂಜಿ 10 ಸೆಕೆಂಡ್ ಆಯ್ಬೊಕ್ಕ ಅವೇನು ಉಲ್ಟ ಮಲ್ಪಲೆ ಇಜಿರ ಅವು ಕರಂಚುನ ಚಾನ್ಸಸ್ ಇಪ್ಪುಂಡು ಇತ್ತೆ ತೂವಲಿ ನಿಗಲು ಒಂದು ನಿಗಲಿಗೆ ಗೊತ್ತು ಶಂಕರ್ಪಳ್ಳಿದ ಕಲರ್ ಲೈಟ್ ಬ್ರೌನ್ ಬರೋಡು. ಸೊ ಅದ ಮುಟ್ಟಲ ಒಂದೇನು ನಿಗಲು ಫ್ರೈ ಮಾಡ್ಬೋದು. ಸೊ ಇತ್ತೆ
ಇಂಕಲ್ನ ಒಂಜಿ ಬ್ಯಾಚ್ ಆತಿಪ್ಪಡು ಎಂಕಲ್ ಜಾಸ್ತಿ ಮಲ್ತೊಂದು ಜೊತೆ ಅಂಚೆರಿಪೋದು ನಿಖಿಲುಂದೇನು ಪ್ಲೇಟಿಗೆ ಡೈರೆಕ್ಟ್ ಟ್ರಾನ್ಸ್ಫರ್ ಮಲ್ಪೋಲಿ ಇಜಿಟ ಟಿಶ್ಯೂ ಪೇಪರ್ಗೆಲ್ಲ ಪಾಡೋಲಿ ಮಲ್ಲೆ ಇಜ್ಜಿ ಕೋಕೋನಟ್ ಆಯಿಲ್ ಆಯಿರ್ಬೋದು ತರದೆಣ್ಣೆ ದಾಲ ಹೆಲ್ತ್ಗೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಎಂಕಲ್ನ ರೆಡ್ ಬ್ಯಾಚ್ ಮಲ್ತೊಂದು ಎಂಕಲ್ ಸ್ವೀಟ್ದ ಅವು ಮುಗ್ಗಿಂಡ ಫಸ್ಟ್ ಐಕ್ ಮುಚ್ಚಿದ್ದಿ ವಡೆ ದೇಪಂಡ ಬೆಚ್ಚನ್ನು ಮುಚ್ಚಿದಿಂದ ಅವು ಕ್ರಿಸ್ಪಿನೆಸ್ ಇಪ್ಪುಜಿ ನೆಕ್ಸ್ಟ್ ಒಂದು ಬರ್ತದೆ ಖಾರ ಶಂಕರ್ಪಳೆ ಏನು ಆಲ್ರೆಡಿ ಪಣ್ಲಕ್ಕ ಒಂದು ಸ್ವೀಟರ್ದು ಒಂತೆ ಜಾಸ್ತಿ ಲೈಟ್ ಒಂತೆ ಥಿಕ್ನೆಸ್ ಒಂತೆ ಕಮ್ಮಿ ಉಂಡು ಒಂದೇತ ಒಂದೇನು ಬೋಡನಿಗೆಲ್ಲ ಒಂಚೂರು ಲೈಟ್ ಆದ ತೆಳುವಾದ್ಲ ಲಾಟವನ್ನಲ್ಲಿ ಒಂದೇನು ಲಂಚನೆ ಫಸ್ಟಿಗೆ ಮಲ್ತದ ಲಟ್ಸ ಒಂದು ನೆಕ್ಸ್ಟ್ ಒಂದೇನು ಎಂಕಲ್ ಟ್ರಯಾಂಗಲ್ ಶೇಪ್ ಕಟ್ ಮಲ್ತಂದಿಲ್ಲ ಟ್ರಾನ್ಸ್ಫರ್ ಮಲ್ತೊಂದ ಚಾಪಿಂಗ್ ಬೋರ್ಡಿಗೂ ತುಲೆ ಫಸ್ಟಿಗೆ ಇಂಚ ಅಡ್ಡ ಕಟ್ ಮಲ್ತದ ಕ್ರಾಸ್ ಕಟ್ ಮಲ್ತನ ಟ್ರಯಾಂಗಲ್ ಶೇಪ್ ಬರ್ಕೊಂಡು ತುಯರಿಗೆಲ್ಲ ಇತ್ತು ಲಾಯ್ಕ್ ತೋಜೊಂದುಂಡದ ನೆಕ್ಸ್ಟ್ ಆಲ್ರೆಡಿ ಎಣ್ಣೆ ಬೆಚ್ಚ ಇತ್ತನದ ಸೊ ಕಟ್ ಮಲ್ತದ ಬೊಕ್ಕ ಒಂದೆಲ್ಲ ಒಂದು ರೆಡ್ ಬ್ಯಾಚ್ ಮಲ್ತದ ಫ್ರೈ ಮಲ್ತೊಂದ ಬರ್ಸದ ಟೈಮಿಗೂ ಇಂಚ ಮಲ್ತದ ತಿಂಡ ಜೋಕ್ಲೆಕ್ ಕೊರಣ ಭಾರಿ ಲಾಯ್ಕ್ ಹಾಪುನು ಬೊಕ್ಕ ನಿಗಲಿಗೆ ಓವು ಎಣ್ಣೆ ಯೂಸ್ ಮಲ್ದಿರ್ದಾನೆ ಅಂದ್ರೆ ಟೆನ್ಷನ್ಲ ಇಪ್ಪುಜಿ ಕೆಲವರಿಗೆ ಹೆಲ್ತ್ ಇಶ್ಯೂಸ್ ಇಪ್ಪುಂಡು ಸೊ ಅಂಚಾರಿಪೋದು ಅಗಲಿಗೆ ಬಿದೈದ ತಿಂಡ ಕೋಲ್ಡ್ ಹಾಪುನು ಎಣ್ಣೆದ ತಿಂಡಿ ತಿನ್ನ ಅಂಚ ಮತ್ತು ಇತ್ತಿನಗಲಿ ನಿಗಲ ಇಲ್ಲಡ್ ಕ್ವಿಕ್ ಆದ ಮಲ್ತ್ಕೊರ್ಲಿ ಮಸ್ತ್ ಮಲ್ಪೊಡಂದ್ಲ ದಾಲ ಇಜ್ಜಿ ಒಂತೆ ಒಂಜೊಂಜಿ ಸೌಂಡ್ ಎಂಕಲ್ ತೋಜೈಲಕ್ಕ ಮಲ್ತಂಡ ನಿಗಲಿಗೆ ಆರಾಮ್ಸೆ 3-4 ದಿನ ತಿನ್ನೊಲಿ 4 ಜನ ತಿನ್ನೊಲಿ ಇಜಿರ ಒರಿ ಅಥವಾ 2 ಜನ ಇದ್ರೆ 2-3 ದಿನಲ್ಲ ದೀರ್ ತಿನ್ನೊಲಿ ತುಲೆ ಶೇಪ್ ಒಂದು ಬೊಕ್ಕ ಕ್ರಿಸ್ಪಿನೆಸ್ ಕಲರ್ ಮಾತಲೆ ಎಡ್ಡೆ ಬೈದನ ಪ್ಲೀಸ್ ಇಲ್ಲ ಟ್ರೈ ಮಲ್ಪ್ಲೆ ನಿಗಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಮಾತ ಶೇರ್ ಮಲ್ಪ್ಲೆ ಟ್ರೈ ಮಲ್ತದ ಎಂಕ್ ಪಳ್ಳೆ ಎಂಚ ಬೈದನ್ ಪಂದು ಎಂಕ್ ಸ್ಪೆಷಲ್ ಅದು ಸ್ವೀಟ್ ಶಂಕರ್ಪಳ್ಳೆ ಮಸ್ತ್ ಇಷ್ಟ ಆಡು ಟೇಸ್ಟ್ಲೆ ಎಡ್ಡೆ ಆತನು ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವಿಡಿಯೋ ಟೇಕ್ ಕೇರ್ ಬಾಯ್ ಬಾಯ್